ಗೈಸ್, ಈತೆ ಅಣ್ಣೆ ಕುಂಟು ಎಂಚ ದೆಕ್ಕುನೆಂದು ಪನ್ಪೆ. ಅರಿ ಪೊಡಿ ಮಂತನ. ಜನವರಿ ಫೆಬ್ರವರಿ ಆನಗ ಈ ಮನೊಲಿ ಇಂದು ಏಪ ಕೊಯ್ಪುನೆಂದು ಆವೊಂದುಂಡು. ಹಾಯ್ ಮಾತೆರೆಗ್ಲಾ, welcome to Deepu life style. ಬೊಕ ಮಾತೆರ್ನಲ ಚಾಪರ್ದಾಂಡ? ಎನ್ನ ಚಾಪರ್ದಾಂಡು. ಇನಿ ಎಂಕ್ಲೆಗ್ ಎಂಕ್ಲೆನಲ್ಪ ಕೆಡ್ಡಸ. ಅವು ಕೆಡ್ಡಸ ಮೂಜಿ ದಿನದನ ಇಪ್ಪುಂಡು. ಎಂಕ್ಲ ಸಂಡೆ ಕೆಡ್ಡಸ ಮಂತೊಂದುಲ್ಲ. ಅಂಚ ಇನಿ ಚಾಗ್ ಅರಿತ ಪೊಡಿ ಮಲ್ತಿತ್ತೆರ್ ಅಮ್ಮ. ಬೊಕ್ಕ ಇಡ್ಲಿಲ ಇತ್ತುಂಡು. ಯಾನ್ ಅರಿತ ಪೊಡಿ ತಿಂದೆ, ಎಂಕ್ ಅವು ಇಷ್ಟ. ಬೊಕ್ಕ ಇನಿ ಇಲ್ಲಲ್ ಏರ್ಲ ಇಜ್ಜೆರ್, ಯಾನ್ಲ ಅಣ್ಣೆಲ ಮಾತ್ರ. ಅಂಚಾದ್ ಇನಿ ಫುಲ್ ಅಣ್ಣನೊಟ್ಟಿಗೆ ಲಾಗ್ ಮಲ್ಪೊಡುಂದುಲ್ಲೆ. ಅಮ್ಮ ಒಂಜಿ ಸಾವುಗು ಪೋತೆರ್. ಬೊಕ್ಕ ಸಿರಿ ಅಣ್ಣೆ ಆಯನ ಇಲ್ಲಗ್ ಪೋತೆ ಬಾಯಾರುಗು. ಅಪ್ಪ ಬೇಲೆಗ್ ಪೋತೆರ್. ಅಂಚಾದ್ ಯಾನ್ಲ ಅಣ್ಣೆಲ ಮಾತ್ರ. ಒಂಜಿ ವಾರ ಒಂದ್ ಬತ್ತುಂಡು ಯಾನ್ ಲಾಗ್ ಮಲ್ಪಂಡೆ. ಏರಾಂಡಲ ಎನ್ನ ಲಾಗ್ ಮಿಸ್ ಮಂತಾರ? ಮಿಸ್ ಮಂತುಂಡ ಕಮೆಂಟ್ ಮನ್ಪುಲೆ. ಬೊಕ ಏರ್ ಪೂರ ಎನ್ನ ಲಾಗ್ ಮಿಸ್ ಮಲ್ಪರ್. ಎನ್ನ ಅಣ್ಣೆ ಇತ್ತೆ ದಾದ ಮಂತೊಂದುಲ್ಲೆ ಗೊತ್ತುಂಡಾ? ಗೈಸ್, ತುಲೆ ಅಣ್ಣೆ ಕುಂಟು ದೆಕ್ಕೊಂದುಲ್ಲೆ. ಎನ್ನ ಕುಂಟು ದೆಕ್ಕದಾಂಡ್. ಎನ್ನಲ ಎನ್ನಲ ದೆಕ್ಕಿ, ಅಮ್ಮನಲ ದೆಕ್ಕಿ. ಅಣ್ಣೆ ಅಣ್ಣನಲ ಬೊಕ ಅಪ್ಪನಲ ದೆಕ್ಕೊಂದುಲ್ಲೆ. ಹಾಯ್ ಹಾಯ್ ಪಣ್, ಹಾಯ್ ಪನ್, ಹಾಯ್ ಪನ್. ಹಾಯ್. ಗೈಸ್, ಈತೆ ಅಣ್ಣೆ ಕುಂಟು ಎಂಚ ದೆಕ್ಕುನೆಂದು ಪನ್ಪೆ. ಎಂಚ ಎಂಚ ನಿನ್ನ ಸ್ಟೈಲ್? ಎಂಚ ಕುಂಟು ದೆಕ್ಕುನ? ಎನ್ನ ಕುಂಟ ದೆಕ್ಕುನೆ ಅವರ ನೀರು ಕಂತಾವಣೆ. ಬೊಕ್ಕ ಕಂತದೆ ಇಂಚ ಸೋಪು ಪೇಂಟ್ ಇಂಚ ಬುಡ್ಪಾದೆ. ಸೋಪು ಇಂಚ ಸಾಬೂನ್ ಉಜ್ಜೋಡು, ಅವಳ ನುರೆ ಬರೋಡು ಹೊರ್ಲು. ಓ, ನಿಮ್ಮ ಸೋಪು ಯಾವುದು? ಇದು ಸೋಪು ನೀಲಿದ ಸೋಪು, ಇದಕ್ಕೆ ಪುದರ್ ಗೊತ್ತು. ಸಸಿ. ಸಸ್ಯ ಎತ್ತುಂದು. ಓಕ ಸಸಿ. ಒಂದು ನೀಲಿದ ಬೇಕಿದೆಯಾ? ಅವು ಕಲರ್ ಮಾತ್ರ ನೀಲಿ. ಇಂದಾಯ್ ಸಿರಿವತ ಆತನ. ಗುರುವ. ಗುರುವ ಮೈಂದಪ್ಪಣ್ಣ ನನಗೆ ಗೊತ್ತು ಜಿಂಗಿ. ಒಕ್ಕ ಪಾನ ಎಂಚ? ಇಂಚ ಸೋಪು ಉಜ್ಜೋಡು. ಸಾಬೂನು ಪಾಡ್ ನುರೆ ಪೊರ್ಲು ಬರೋಡು ಇಂಚ. ಸಾಬೂನು ಮುರ್ಕೋಡು. ಐರ್ತ ಬೊಕ್ಕ ಸೊ ಇಂಚ ಬ್ರಷ್ ಉಜ್ಜೋಡು, ಉಜ್ಜಿ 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 ಉಜ್ಜಿತು ಮಣ್ಣು ಬೋಡು ಪ್ಯಾಂಟ್ ಹರಿಯದಲ್ಲಿ. ಉಜ್ಜಿದೆ. ಒಂಜಿ ಪುಟ ಅಂಡ. ಬುಕ್ ಒಂಜಿ ಪುಟ ಉಜ್ಜೋಡು. ಅಂಡ ಈ ಸಾಬೂನು ನುರೆನೇ ಇರ್ತದೆ. ಆತು ನುರೆ ಬರ್ಪುಂಡಿಯಾ ನೋಡೆ ನಿಕ್. ಸಸ್ಯ ಹೊಡಪ್ಪ ಸೋಪ್. ಸಸಿ ಇದ್ದಲ್ಲಿ ಕೊಲೆಯ ಮಾತೆಲ್ಲಿ? ಐಕಾನಿಕ್ ಸಸಿ. ಸಸಿ ಸಸಿ. ನೆಕ್ಸ್ಟ್. ನೆಕ್ಸ್ಟ್ ಇಂಚ ಪತ್ತ ನೋಡು. ಪತ್ತೊಂದು ನಾಲ್ ಪುಳ್ಳಿ ಇಂಚ ಹಾಕೋಡು. ಓ ಎಡೆಟ್ ಅಡೆಂಗದಿತ್ತ ಮಣ್ಣು ರಟ್ಟದು. ಚಿಕ್ಕ ಯಾವ ರಟ್ಟು ನಿಂಕ್ ಅಂಡ. ಓಕೆ, 500 ಇಂಚ ಅನ್ಪೋ ಕುಜು ಕುಜು ಅನ್ಪೋ ಮಂತಿದೆ. ಅಂಡ. ಅದೆಲ್ಲ ಪೂರ ದಿಕ್ಕದಾಗ್ತದೆ. ಒಂಜಿ ಬಾಗಡಿ ಉಂಟಾಣ. ಏ ಅಲ್ಂಬೆರ್ ಜಯ ಪಂಗ. ಅಲಂಬೇರು ಉಂಡು ಆತು. ಇಂದೇನು ಗುಪ್ಪು ವರ್ಷ. ಬುಕ ಪುಂಟಿಯ. ಅಪ್ಪನ ದಿಕ್ಕು ವರ್ಷ ಅಪ್ಪನ ಜಂಗ್ ಬೈದ ಸುಂಡಿ. ಉಂಟಾಂದು ಇಜ್ಜಿ ಕೊಂಡತ್ತಿ ಕೊಂಡತ್ತಿ. ಅಣ್ಣ, ಯಾನಿಕ್ ಹೆಲ್ಪ್ ಮನ್ಪಡಣ್ಣ. ಬರ್ತೀನಿ. ನಾನು ದೆಕ್ಕಿದ ಆಯ್ಕೆ ಪೂರ ಆಯ್ಕೆ ಕೇನು ಹೆಲ್ಪ್ ಮನ್ಪಡಣ. ಅತ್ತು ದಾದಂಡಲ ಮನ್ಪಡಣ್ಣ ಮನ್ಪ. ಎಕಡೆ ದಿಕ್ಕು ಹೊಡಿತುಂಡು ಈ? ನಿನ್ನ it ಮಣ್ಣು ಪೂರ ಸುಮಾರು ಇಪ್ಪುಂಡು ಎಂಕ. ಎನ್ನ ಇಟ್ಟು ಅವು ಕೋಡ ಪಾಡ್ನ ನೈಟ್ ಆಂಡ್ ಸಾಬೂನ್ಲ ಮು ಕಟ್ಟಾತು ಉಂಟು. ಗೈಸ್, ಈ ತಪ್ಪುಡು ಕಪ್ಪೆ ಮೀನು. ಶಕುಂತೆ. ಈತ ಅಬ್ಬುಡು ಗಪ್ಪಿದ ಕಿನ್ನಿಲು ಮಸ್ತುಲ್ಲ ಅವು ಇತ್ತೆ ಕ್ಲೀನ್ ಮಂತಾನಗ ತೋಜಿಪ ಇತ್ತೆ ಅಣ್ಣೆ ಕ್ಲೀನ್ ಮನ್ಪೆಗಿಂದಿನಿ ಫುಲ್ ನೀರ್ ಚೇಂಜ್ ಮಲ್ಪರುಂಡು ಅಪಗ ಗಪ್ಪಿದ ಕಿನ್ನಿ ತಾತನ ತೋಜಿಪ ಬಿಂದು. ಎಂಕ್ಲೆನ ಚಿಂಟು ಮಿಂಟು ಇತ್ತೆ ಲಕ್ಕನ ಆತೆ ನಿದ್ರೆರ್ದು. ಹಾಯ್ ಪನ್ಲೆ ಚಿಂಟು. ಸುಮಾರು ಕಿನ್ನಿಲು ಇಂದೆಟ್ ಕಿನ್ನಿಲು ಮಾತ್ರ ಪಾಡುನೆ. ಇಂದೆನ ಮಲ್ ಏತ್ ಮಲ್ಲಂಡು ರಡ್ಡ್ ಪೊಣ್ಣು ರಡ್ಡ್ ಆಣ್ ಗಪ್ಪಿ ಉಂಡು ಅವು ಬುಕೊಂಜೆಟ್ ಉಂಡು. ಇಂದೆಟ್ ಕಿನ್ನಿಲು ಮಾತ್ರ. ಈ ಚೂರು ನೀರು ಆಜಲ. ಮೀನು ಪೋಡು ಮೀನಿ. ಯಾನ್ ನೀರು ದೆಪ್ಪಡ ಇಂಚ ಕೊರು. ಈ ಚಟ್ಟಿ ಯಾರು ದೆಪ್ಪೇರ? ನೆಟ್ಟೆ ಮೈತುಂಡ ತೋಡುಗು ಪೋಪುಂಡು. ಈತ ಕಿನ್ನಿಲು ಉಲ್ಲ ಇಂದೆರ್ದ್ ಜಾಸ್ತಿನೇ ಕಿನ್ನಿಲು ಇತ್ತ ಅಂಡ ಅವು ಪೂರ ಸೈತುಂಡು ತೋಜುಂಡು. ಅಂಚ ಮೆಲ್ಲ ಬಿಡು ಒಂಜಿ ಬರೀಟ್. ಗೊತ್ತಿದೆ. ದಾಯಿ ದೆತ್ತನೆ ಎಂಚ ದೀಂಡಲ ಅವು ಬರ್ಪುಂಡೆ ದಾಲ ಆಪುಜಿ. ಅವು ಉಂದು ಚಟ್ಟಿ ದೀತ ಬೊಕ್ಕ ದೀವೊಡು. ಒರನೆ ದಿಲ್ಲ ಮೆಲ್ಲ ದಿಲ್ಲ ಮೆಲ್ಲ ದಿಲ್ಲ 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 ದಿಲ್ಲ. ನಮಕ್ ಗೊತ್ತಿಜ್ಜ ಇನ ಗೊಬ್ಬು. ಮಿಮ್ಮಿ. ಹೊಡಿದೆ. ಮೀನು. ಉಂಡು. ಮೀನ ಬಲ್ಲೆ ಐಕ ಇಟ್ಟೆ ಪಾಡು. ಇದು ಬೋಡ ಅರಿಪೆ. ಇತ್ತೊಂದು ಕಂಕಣ ಬುರುಂಡೆ. ನಾನು ಬೆಳಪಾರು. ಇದಕ್ಕೆ ಕಲಿಂಕ್ ಬುರುಂಡೆ ಐಕ್ ಎಂಜಾಯ್ ಇಡನುಗೆ ಇದಕ್ಕೆ ಬಾರ್ಗದ. ಖುಷಿ ಆವಂತ. ಮಲ್ಲ ಮೀನಿನ ಇಂದೆಟ್ ಪಾರ್ದಿತ್ತೆಂಗ್ಲ ಇಂದೆಟ್ ಕಿನ್ನಿ ಆನಗ ಇಂದೆರ್ ದೆತ್ತ್ ಐಕ್ ಪಾಡ್ನ ಅವು ತೋಜುಜಿ ಇತ್ತೆ. ಮೀನ್ದ ನೀರ್ ಚೇಂಜ್ ಮಂತಾಂಡ್ ಇತ್ತೆ ಐಕ್ ಖುಷಿ ಆದಿಪ್ಪು ಪೊಸ ನೀರ್ ತಿಕ್ಕುಂಡತ್ತ ಅಂದ್. ನಮ್ಮ ವನಸ್ ಮಲ್ಪುಗ ವನಸ್ ಮಲ್ಪುನ ದುಂಬು ಮಿತ್ತ್ ದಿಯರುಂಡು ಇನಿ ಕೆಡ್ಡಸತ ಅಂಚ ನುರ್ಗೆಲ ಬೊಕ್ಕ ಬದನೆಲ ಕಜಿಪಾವೊಡು. ಎಂಕ್ಲ ಪ್ರತಿ ವರ್ಷಲ ಕೆಡ್ಡಸಗ್ ನುರ್ಗೆ ಬೊಕ್ಕ ಬದನೆ ಕಜಿಪು ಮಲ್ಪೆರುಂಡು. ಐನ್ ಬೊಕ್ಕ ಮಧ್ಯಾಹ್ನ ಮಿತ್ತ್ ದೀಪುನೆ ಐರ್ದ್ ಬೊಕ್ಕ ಎಂಕ್ಲ ವನಸ್ ಮಲ್ಪುನೆ. ಇತ್ತೆ ಮಿತ್ತ್ ದೀಕ ಬೊಕ್ಕ ವನಸ್ ಮಲ್ಪುಗ. ಉಂದು ಬೊಲ್ಪುದ ಅರಿ ಪೊಡಿ ಮಂತ್ನ. ಇತ್ತೆ ನಮ್ಮ ಹಿರಿಯಕ್ಲೆಗ್ ಪೂರ ಬದನೆಲ ನುರ್ಗೆಲ ಕಜಿಪು ದೀಕ ಮಿತ್ತ್ ಇನಿ ಕೆಡ್ಡಸತ ಅಕ್ಲ್ ಬರುವೆರ್. ನನ ಯಾನು ಮನಸ್ಸು ಮಲ್ತು ಬುಕ್ಕ ತಿಕ್ಕುವೆ ಮುಟ್ಟ. ಬಾಯ್, ಗುಡ್ ಈವ್ನಿಂಗ್. ಮಾತೆರೆಗ್ಲ ಎಂಕ್ಲಿತ್ತೆ ತೋಡುಗ್ ಪೋಂದುಲ್ಲ ಇಂಚನ ಅವರ ಪೋದ್ ಬರ್ಕ ಅಂದ್ ಎಂಕ್ಲೆ ನಟ್ಟಿಗೆ ಅನಂತುಲ್ಲೆ ನಾನಂತೂ. ಹಾಯ್. ಒಣಸಾನ ನೀನು ಮಾತಾಡ, ಒಣಸಾನ ನೀನು. ಬೈಯಟ ಎಲ್ಲ ಒಣಸ ಅಂತಾರೆ. ಆ ತೋಳ್ನ ಬಡ್ಡ ಬರ್ತದೆ. ಪೋಯ್ ಅನಂತಗು ತೋಡುಗೋರ ಪೋಡು ಆಸೆ ಆಯ್ತು ನನ್ನ ಚಾಯನ್ ಲೆಕ್ಕ ಪೋಪುನಿ. ಗೈಸ್, ಇಮ್ಮೆ ನಾ ಕೈಟ್ ಕತ್ತಿ ಇತ್ತು, ನಾ ಮನಿ ಪಂದೆ ಕುಲ್ಲು ಜಾಯಿ. ದಾಯ್ತಾಂಡಲ್ಲ ಪಿಕ್ಲಾಟಿಕೆ ಮಂತೊಂದೇ ಬೋಡು. ಅರ್ತಿದ ಕೊಡಿದ ಈಗ ಅರ್ಪುನ ಗಣ ಮುಂಡು. ಅಂದೆ ಆ ಕಪ್ಪೆ ಬೀಳ್ತೊಂದುಂಡು ಪೋಯ್ಯಾ ಅಂಡ. ಬುಗ ದೂರ ಬಿದ್ದಾಡ್ನೆ ಪಿಂಕು. ನಾನು ಬೋಂಟೆ. ಕೆಡ್ಡಸ ಬತ್ತಂಡತ್ತ. ಮಾತೆರೆಗ್ಲ ಕೆಡ್ಡ ಸದ ಲೆಕ್ಕ ಆಯ್ತು ಗಮ್ಮತ್ತೇನಿಗೆ. ಗೈಸ್, ನಿಗ್ಲೆ ಬರ ಕೆಡ್ಡಸಾಗ ಬರ ದಾದ ಗಮ್ಮತ್? ನಿಕ್ಕದಾಯ್ತ ಗಮ್ಮತ್ತೆ? ಎಂಕ ಎಂಕ ಕೋರಿ. ಕುಕ್ಕ. ರೊಟ್ಟಿ. ರೊಟ್ಟಿ. ಅನಂತಗದಾಯ್ತ ಅನಂತು? ಬುಕ್ಕ ನುರ್ಗೆಲ್ಲ ಬದನೆಲ್ಲ. ಬದನೆ. ಕಜಿಪು ಮಧ್ಯಾಹ್ನಕ್ಕೆ. ಅನಂತಗದಾಯ್ತ ಹೌದಾಯ್ತಯ್ಯ ಸೌಂಡು. ವಿಮಾನತೆ. ಇಂದೆ ಗೈಸ್, ಎಂಕಲ್ನ ಇಂದೆಟ್ ಜನವರಿ ಫೆಬ್ರವರಿ ಆನಗ ಈತ್ ನೀರಾಪುನಿಂದೆ ಬುಕ್ಕ. ಜನವರಿ, ಫೆಬ್ರವರಿ, ಫೆಬ್ರವರಿ, ಮಾರ್ಚ್ ಆನದಾಲ ಇಪ್ಪುಜುಕ ಇಂದು ಇತ್ತೆ ಈತುಂದೆ. ಇಂದು ಒಂಜಿ ಮಲ್ಲ ಪಲ್ಲ, ತುಳುಟ್ಟು ಪಲ್ಲ ಅನ್ಬೇರು. ಬುಕ್ಕ ಒಂದು ಪೂರ ಬೊಂಡ ನಮ್ಮ ಒಂದು ಮಂಗನಿಂದ ಮಂಗನ ನೆನಪಿರ ಇನ್ನು ಬೊಂಡ ಪೂರ ಮೂಲೆ ತಿಂದು ಬರ್ತೀರಿ ಬಾಸುದ್ದಿ ಅನ್ನಕ್ಲು ಅಂತ. ದುಂಬು ಎಂಕ್ಲ ಜಾಲಿಗೆ ಅಂತ ಬರುವಂತ ಮಂಗೇರಿ ಇತ್ತೆ ಬರ್ಪುಜ. ಅದು ಗೊತ್ತುಂಟು ಪಾಪ ದಾಕ್ಲಂದಿ. ದುಂಬಂದೆಟ್ ಮೀನ್ ಹತ್ತೊಂದಿತ್ತು ಗೊತ್ತುಂಟ. ಬುಕ್ಕ ಮೂಲು ಗುಮ್ಮೆ ಬರ್ಪುಂಡು ಕತ್ತಲೆ ಉರ್ಚುದಾರ್ತದೆ ಮೂಲೆ ಇಂದೆ ತುಲೆ ಗೈಸ್. ಇಂದೆ ಏತ್ ನಮ್ಮ ತಾರಾಯಿ ಬೊಂಡ ಹೊಟ್ಟೆ ಮಂಗನ ಬೆಲೆ. ಮಂಗನ ಬೇಲೆ. ಬುಕ್ಕ ನಮ್ಮ ತೋಟುಟು ಮೀನು ಮಾತ ಉಂಡು. ಶಾರ್ಕ್ ಪೂರ ಇಪ್ಪುಂಡು ಅವರು. ಅವರ ಶಾರ್ಕ್ ಇಪ್ಪುಂಡು, ಅನೆಕೊಂಡ ಉಂಡು. ಅವು ಜೂನ್ ಜುಲೈ ಮೂಜಿ ದಿನ ಬುಡಂತೆ ಬರ್ತಾ ಇರ್ಪುಂಡು. ಆತನಾಗ ಅನೆಕೊಂಡ ಇರ್ಪುಂಡು ಸೋಟಿ. ಇಂಚ ಬತ್ತು ಇಂಚ ಅಂಚ ಬತ್ತು. ಬುಕ್ಕ ಎಂಕಲ್ನ ತೋಟುಟು ಮಲ್ಲ ಮಲ್ಲ ಮೀನು ದಾಲ ಇಜ್ಜಿ, ಎಲ್ಲಿ ಎಲ್ಲಿ ಇಪ್ಪುನೆ ಕಿಜ್ಜಾನ್ ಪೂರ ಕಿಜ್ಜಾನ್ ಬುಕ್ಕ ಮೊರಂಟೆ ಮುಲು. ಬುಕ್ಕ ಒಳ್ಳೆ. ಒಳ್ಳೆ. ಬುಕ್ಕ ಎಂಕ್ಲ ಜೂನ್ ಜುಲೈ ಇಂಚಿನ ತಿಂಗಳು ಪೂರ ಎಂಕ್ಲ ಡೆಂಜಿ ಪೂರ ಪತ್ತು ಬಾ ಮೊರನೇರ ಪತ್ತುತ್ತೆ ಎಂಕ್ಲ. ಐನಿಕ್ಲ ಲಾಗ್ಡ್ ತೂತಾರವ. ಲಾಗ್ಡ್ ಜನ ಜೊತೆ ಶಾಂತ ನಮ್ಮ ಮನೋಲಿತ ಬಳ್ಳಿತ ಮುದಿಯಲ್ಲಿ ಅಲ್ಪೊಂಡು ಇಂದು ಇಂಚಾತ ಮೂಲೆ ಇಂಚ ಬತ್ತ ಉರ್ತ ಮೂಲೆ ನಾವು ಯಾನು ಮಲ್ಲ ಮನೋಲಿ ಇಂದಿರದು ನೀವು. ಇಂದು ಶಾಂತಕ್ಕ ನೈಟ್ ಮನೋಲಿ ಇಂದು ಏಪ ಇಪ್ಪುನೆ ನಾವು ಇಂದು ಬುಲೆತ್ತಿ ಇಂದು ಲಾ ಬುಲೆ ರಾತೆ. ಇಂದು ಬುಲೆತ್ತುನದಲ್ಲ. ಇಂದು ಅಬ್ಬಾ ಇಂದು ಮಾಂತ ಪೂ ಇಂದು ಇಂದು ಪೂ. ಕಿನ್ ಕೊಡ್ತಿದ್ದಾನ ಪೂ? ಹಾನಪ್ಪ ಕಿನ್. ಪೂತ ಒಂದು ಮನೋಲಿ ಉಂಡು. ಮನೋಲಿ ಇಂದು ಒಂತೆ ಗೊಬ್ಬರ ಈಗ ಅದ. ಅಬ್ಬಾ ಬಾಯಿ ಪೂಟು ಮನೋಲಿ ಆಪುನೆ. ನಿಕಾಟ್ಲ ಹೊತ್ತಿಜ್ಜ ಸುಮಾರು ಆತನದ. ಕಾಂತಕನ ಬಸಾಲೆ, ಕಾಂತಕನ ಬಸಾಲೆ ಮುರಂಟು ಉಂಡಿ. ಅವು ಬೆತ್ತೆ. ಬೆತ್ತೆ. ಅಮ್ಮನ ಕೆಡ್ಡ ಸಗ ಗಮ್ಮತ ಒಂದುಂಡು ದಾಯ್ತ ಅಂತಂದ್ಲಾರಮ್ಮ. ಹ್ಮ್ ಹ್ಮ್ ಪಂಜಿ ಕಜಿಪು. ಬುಕ್ಕ. ಬುಕ್ಕ ಕೋರಿ, ಬುಕ್ಕ ಕೋರಿ, ಬುಕ್ಕ ರೊಟ್ಟಿ. ಪಂಜಿಗೆ ರೇಟ್ ಜಾಸ್ತಿ ಅಂತ ಕೊಂತಲ್ಲ. ಕೊಂತೆ. ಅಪರೂಪ ವರ್ಷ ಕೆಡ್ಡಸ ಅರ್ಪಣೆ. ಎನ್ನ ಇನ್ನಿತ ಸಿಂಪಲ್ ಲಾಗ್ ನಿಕ್ಲೆಗ್ ಇಷ್ಟ ಆದಿಪ್ಪುಂದೆ ನಿಂಬೆ ಇಷ್ಟ ಆದಿತ್ತುಂಡ ಒಂಜಿ ಲೈಕ್ ಶೇರ್ ಕಮೆಂಟ್ ಮಲ್ಪುಲೆ, ಸಬ್ಸ್ಕ್ರೈಬ್ ಮಲ್ಪುಲೆ. ನನೊಂಜಿ ಲಾಗ್ ತಿಕ್ಕುವೆರೆ ಮುಟ್ಟ ಟಾಟಾ ಬೈ ಬೈ.